ತುಲೆ ಒಂದು ಪುರ ಬೆನ್ಪಿನ ಮೋನೆನ ಒಂದು ಬೆನ್ಪಿನ ಲಕ್ಷಣನ ಫಾರ್ಮಲ್ಸ್ ಡ್ರೆಸ್ ಪಾಡೊಂದು ಎಂತ ನೋಡ್ದ? ನಿಕ್ಕದಾನೆ ಬುದ್ಧಿ ಸರಿಜ್ಜ. ಅತ್ತ ಆರೇನ ಅಡರ್ ಕಂಡ್ರೆ ಬೈದಿನ. ಸಂಕೇತ್ ಬೇಲೆ ಮಲ್ಪೊಡಿಯ ಬೇಲೆ ಅಲ್ಪೊಡಿ ಇಜ್ಜಡ ಅಂಚೆನೆ ಬಂಜಿ ಅರ್ಪುಂಡು ಎಂಕಲ್ಲ ತುಲೆ ಏತ್ ಫ್ಲಾಟ್ ಉಂಡು ಎಂಕುಲು ಕಾಂಡೆ ಬಯ್ಯ ಬೇಲೆ ಅಲ್ಪ. ಏರ್ ನಿನ್ನ ಅಮ್ಮೆ. ಹಾಯ್, welcome back ಎನ್ನ ಚಾನಲ್ಗೆ. ಮಾತೆರ್ಲ ಇಂಚೊಲ್ಲಾರು ಪೂರ ಸೌಖ್ಯ ಅಂದಿನ್ವೆ. ಇನಿ ಎಂಕಲ್ನ ಗ್ರೌಂಡ್ ಕ್ಲೀನ್ ಮಂತೊಂದುಲ್ಲ ಗೋಲಿಗಟ್ಟೆದ. ಪಂಡ ಪಜ್ಜಿರು ಬಲ್ಲೆ ಪೂರ ಬತ್ತದ ಬಜ್ಜಿ ಗಲೀಜಾತಂಡು. ಇತ್ತೆ ಎಂಕುಲೆ ಜವಣಿಯರ್ ಮಾತ ಸೇರ್ದವೇನು ಕ್ಲೀನ್ ಮಂತೊಂದುಲ್ಲ. ಇತ್ತೆ ಗಂಟೆ 12 ಆಂಡ್. ಇತ್ತೆ ಯಾನು ನನ್ನ ವನಸ್ ಮಲ್ತದೆ ಮೀನು ಮಂದಿರ ಅಂಚ ವನಸ್ ಮಂತದೆ ನನ್ನ ಪಿದಾಡೋಡು ಅಡಿಗೆ ಮಲ್ಲಿ ದಾದ ಅಲ್ಪುಂದೆ ಕುದೊಂದು ಅಮ್ಮನೊಟ್ಟಿಗೆ ಏನ ಅಪ್ಪನು ಒಂಟೆ ಅಪ್ಪನಮ್ಮ. ಮಲ್ಲಿ ಕುಚ್ಚಿದಿ ನೀರು ಮಿಮ್ಮಿ ಕಾಪು ನೀರು. ಒರ್ತಿ ಮೀನು ಕಾತೊಂದುಲ್ಲ చూపించలా. ಮಲ್ಲಿ ಅವು ಎಕ್ಕಡ್ದ ಮೀನು ಹತ್ತು ಎಕ್ಕಡ ಮೀನು ಇತ್ತಿನ ಹತ್ತಲ್ಲ ಇತ್ತೆ ಮೀನು ಮಂತೊಂದಿಲ್ಲ. ಪಾಡುವೆರು ಉಂಟು ಪಾಡುವೆರು ಪಾಡುವೆರು ಹಾಂ ಪಾಡುವೆರಿಯಾ. ಪಾಡುವೆರು ಈ ಕಾಪು ನಾವೇನು ಕಾಪುನು ಮ್ಯಾವು ಹ್ಞೂ ಕೂಚಿ ಅವಲಿ ಕುಲ್ಲು ಪಾಡುವೆರು. ಶುರು ಮಾಡಿದ್ ಮಲ್ಪೊಡಿ. ಏ ಉಂಡೇರ್ನ ಟೂವರ್ನ ನಿತ್ಯಲ್ಲ ಓಯ್ ಓಯ್. ಇತ್ತೆ ನಮ್ಮ ಗೋಲಿಗಟ್ಟೆ ಗ್ರೌಂಡ್ ಉಡುಲ್ಲ ಒಂದು ನಂದಳಿಕೆ ಗ್ರಾಮ ಒಬ್ಬರುಂಡು. ಇನಿ ನಮ್ಮ ಜವನೀರು ಜೋಕುಲು ಮಾತ ಸೇರ್ದು ಕ್ಲೀನಿಂಗ್ ಮಲ್ತೊಂದುಲ್ಲ. ರಡ್ಡು ವರ್ಷ ಪಿರ ಮೂಲು ಬಯಲುರಂಗ ಮಂದಿರ ಉತ್ಸವನವನ ಬೊಕ್ಕ ಶಟ್ಲ್ ಬ್ಯಾಡ್ಮಿಂಟನ್ ಗ್ರೌಂಡು ನಂದಳಿಕೆ ಗ್ರಾಮ ಪಂಚಾಯತ್ ವತಿರ್ದ್ ಆತನು. ಅಂಡ ರಡ್ಡು ವರ್ಷೊಡ್ದು ಬೈದಿನ ಭಾರೀ ಬರ್ಸೋಗು ಸುಮಾರು ಡ್ಯಾಮೇಜ್ ಆತನು ಬೊಕ್ಕ ಮಸ್ತ್ ಬಲ್ಲೆ ಮಾತ ಬೂರ್ದು. ಇತ್ತೆ ನಮ್ಮ ಊರ್ದ ಜವನೀರು ಮಾತಾ ಸೇರ್ದು ಪಂಚಾಯತಿದ ಪರ್ಮಿಷನ್ ಗೆತ್ತೊಂದು ಉಂದೆನ್ ಡೆವಲಪ್ಮೆಂಟ್ ಮಲ್ಪೊಡು ಪಂದ್ ಪ್ಲ್ಯಾನ್ ಮಲ್ದ. ಅಂಚ ಐತ ಲೆಕ್ಕೊಡು ಕ್ಲೀನಿಂಗ್ ಮಾತ ಮಲ್ತೊಂದುಲ್ಲ. ಕ್ಲೀನಿಂಗ್ ಮಾತ ಆಯಿ ಬೊಕ್ಕ ಉಂದೆತ ಮೇಂಟೆನೆನ್ಸ್ ಲ ಎಂಕುಲೇ ಮಲ್ಪುವ. ಪಂಚಾಯತಿ ನಮಕೋಸ್ಕರ ಈತ್ ಮಾತ ಡೆವಲಪ್ಮೆಂಟ್ ವರ್ಕ್ ಮಲ್ತುದುಂಡು. ಅವೆನ್ ಎಡ್ಡೆ ಯೂಸ್ ಮಲ್ಪುನ ಬೊಕ್ಕ ಜಾಗ್ರತೆಡ್ ಮೇಂಟೆನೆನ್ಸ್ ಮಲ್ಪುನ ಸಾರ್ವಜನಿಕೆರಾಯಿನ ನಮನ ಕರ್ತವ್ಯ. ಸೊ ಇನಿತ ಕೆಲಸೊಗು ನಿಕಲ್ನ ಸಪೋರ್ಟ್ ಉಪ್ಪೊಡು ಪಂದ್ ಯಾನ್ ಎನ್ನುವೆ. ಇತ್ತೆ ಅಲ್ಲ ಇಮೆ ಕುಡರಿ ಬತ್ತಿ ನಿತ್ಯನ ಎಡ್ಡೆ ಅವಡಿ ಓಯ್ ಲಾಯ್ಕ ಅವಡಿ ಇಂಚ ಮಲ್ತಂಡ ಆಯ್ಜಿ. ಓಂಡು. ಏ ಸ್ಪ್ರೈಟ್ ಬೋಡ ಕೂಡ ಎನರ್ಜಿ ಖಾಲಿ ಅಣ್ಣ ಎನರ್ಜಿ ಇಜ್ಜಾ. ಏ ಬೂರುಂಡೆ ನಾಚಿಕೆ ಒಟ್ಟು. ಮುಖರಾಗಿ ಸಣ್ಣ ನಾನಿ ಮನಿ ಪೂಜಾರಿ ತಿಲ್ಪಿರು ಮಾರ್ರೆ. ಈಶ್ವರಿಯೇ ಬೇಲೆ ಅನ್ಕೊಂತಲ್ಲ ಮೊಗಲು ಎರಡು ಜನ ಒಂದೇರು ಖಾಲಿ ತೆಲ್ತೊಂದು ಚೂರು ಏನಂತದ್ದು ಕಲ್ಪ್ಲೆ. ತುಲೆ ಒಂದು ಪುರ ಬೆನ್ಪಿನ ಮೋನೆನ, ಒಂದು ಬೆನ್ಪಿನ ಲಕ್ಷಣನ. ಫಾರ್ಮಲ್ಸ್ ಡ್ರೆಸ್ ಪಾಡೊಂದು, ಆ ಚಪ್ಪಲ್ ಪಾಡೊಂದು, ಒಂಜೆ ಕೊಂಜಿ ತಾಳೆನೇ. कौन है ये लोग, कहां से आते हैं ये? ಎನ್ನ ಲೆಕ್ಕ ಬೇಲೆ ಅಲ್ಪ್ಲೆ ತುಲ ಕೀಸುದಿಲ್ಲ. ಅಲ್ಲ, ಮೂಲ್ತೊಲ ಏನ ಗುದ್ದುಂದೆ ಅವು ಬಿಸತ್ತಿಯ ಏನವು? ಗರ್ಗಸ ಗರ್ಗಸ ಹಿಡಿ ತೆಪ್ಪಿರಲ್ಲ ಏರು ಆರು ಕುದೋಂದೇರು ನಿತ್ಯಾನಂದೇರು. ಕಜ ಹೊಡೆದು ಕಾಡೆ. ಕೀಶು ಏತು ಗಂಟೆ ಬೈದೆಯಾ ಕೆತ್ತರೆಗೆ? ಹಾಂ, ಹೊರ್ಮರೆಗೆ ಬೈದನಾ? ಆರು ಸುರುಕು ಬೇಲೆಂದಾಲ ಬಂತಿನತ್ತು ಮೀಟಿಂಗ್ ಉಂಡು ಬಲ್ಲೆ, ಬೊಕ್ಕ ಸ್ಪ್ರೈಟ್ ಬತ್ತೊಂಬಲೆ ಬಂಡೇರು. ಇಜ್ಜೆ, ಇಂಕ ಪೋರೆಗ್ಲು ಇತ್ತಂಡ್ಯಾ, ಯಾನಕ್ಕೆ ಬಿದೋಡು ಬೈದೀನಿ. ಹಾಂ, ಓ ಅಂಚ ಆರು ಭಯಂಕರ ಹುಷಾರಿಲ್ಲ. ನಿತ್ಯಾನಂದ ರೈಟ್ ಪೂರ ಹುಷಾರುಲ್ಲೇರ, ಜೋಕುಲೇನು ಪೂರ ಮಂಗೆ ಅಲ್ಪರ ಗೊತ್ತುನು. ಹಾಂ ಹಾಂ, ಅಲ್ಲ, ಇಮೇತುಲ್ಲ ತಿರ್ಗುನ್ ಆಯ್ನ ಕಿರುಂಬುವೆ ಏನನ್ವೆ ಆಯ್ತಲ್ಲ ದೆಂಗುದುಗುಲ್ಲು ಆಣ ಬೇಲಣ್ಣ ನಿನ್ನ ಹಿಂದೇರು. ಅಲ್ಲ, ಜ್ಯೂಸ್ ಕಂತೇಳಿ. ಎಂತ ನೋಡ್ದ ಬೊಕ್ಕ ಬೋಡ ನೀಕ್ ಪನ್ಪನ ಅವನಿಗೆ ಕೇತು ಕಾಯಿ ಒಂಜಿ ಹಾಗೆ ಏತ್ ಖುಷಿ ಅನ್ಸಲ್ಲ ಹೇಗೆ ಹಾಕಿ ಅಂತ. ಏನ ಅವಡ ಹೇಗೆ ಅಣ್ಣೆ? ಪೆಟ್ಟು ಪೆಟ್ಟ ಒಂದುಂಡು, ಪೆಟ್ಟ ಒಂದುಂಡು, ಬಾರಿ ಮಲ್ಲ ಪೆಟ್ಟು. ನಿತ್ಯ ನಂದು ಎಂಚ ತೋಜು ಸ್ವಾಮೀಜಿ ಲೆಕ್ಕ ತೋಜು. ಸಂಕೇತ್ ಬೇಲೆ ಮಲ್ಪೊಡಿಯ, ಬೇಲೆ ಅಲ್ಪೊಡಿ ಇಜ್ಜಡ ಅಂಚನೆ ಬಂಜಿ ಅರ್ಪುಂಡು. ಎಂಕಲ್ನ ತುಲೆ ಏತ್ ಫ್ಲಾಟ್ ಉಂಡು, ಎಂಕುಲು ಕಾಂಡೆ ಬಯ್ಯ ಬೇಲೆ ಅಲ್ಪ. ಏರ್ ನಿನ್ನ ಅಮ್ಮೆ. ಅಂದಪ್ಪ ಆಯ್ತು ಸತ್ಯ ಅನ್ಪ. ಎಡ್ಡೆ ಬೇಲೆ ಮಲ್ ನೀನು ಬಂದ ಅಲ್ಲೇ ಒಂದು ಗ್ಯಾಂಗ್, ಕೀಸುನ ಗ್ಯಾಂಗ್ ಅದಾ ಕೀಸು. ಆ ಎರಡಲ್ಲ ಪನ್ಪುಜಿ ಅಂಕುಲ್ ಬೇಲೆ ಅಲ್ಲ ನಾನು. ಹಾಂ, ಅತ್ತ ಆರೇನು ಅಡರ್ ಕಂಡ್ರೆ ಬೈದಿನ? ನಿತ್ಯನಾ ಆರು ಇಲ್ಲ ಅಡರ್ ಕೊಂಡ್ರೆ ಇದ್ದೀನಿ. ಏರ್ ಆರತ ಆರು ಇಲ್ಲ ಗತ್ತು ಪೆತ್ತಾಗ. ಪೆತ್ತಗ. ಆರು ನಾ ಹೊಸ ಪೆತ್ತ ಪಿ ಕಿನ್ನಿದಿತ್ತಂತೆ. ಕಿನ್ನಿದಿತ್ತೀನಿ. ವಿಮಲ. ಪೆತ್ತ ಕಿಂಜಿದಿತ್ತೀನಿ ಮಾರೆ. ನಿಕ್ಲು ಅಂತ ಪುಡುದಿನ ಬೇಗ ಆತನು ಮಂಡೆಗೆರೆ ಮರ್ದು ಬಾರ್ದಿರಾ? ತಿಂಡಿ ಬರೋ ತೊಟ್ಟೆ ಹಿಡ್ಕೊಂಡ್ರೆ ಬಲ್ಲಿ. ಕೈ ದೆಕ್ಲೆ, ಕೈ ದೆಕ್ಲೆ ದೇವ್. ನಿಕ್ಕದಾನೆ ಬುದ್ಧಿ ಸರಿಜ್ಜ. ಏ ಇಲ್ಲೋಡೆ. ಏನ ಪಾತಿರ ಜೊತೆ? ಹಾಯ್ ಹಾಯ್ ಹಾಯ್, ಎಂತದ ನಿಂದ ಹೆಸರೆಂತ? ನಾವು ಕಾಲೆ ಹಾ. ಬೆಲೆ ಬೆಲೆ. ನಿನ್ನ ಕೂಲಿ ಏನತ್ತೀನಿ ಪೂರ? ಹಾ? ಕೂಲಿ ಏನತ್ತೀನಿ ತುಲೆ ಎಂಚ ಅಂಡ್ ಕ್ಲೀನ್ ತುಲೆ, ಕ್ಲೀನ್ ಮಂತ ಎಂಕುಲು ಎಂಚ ಕ್ಲೀನ್ ಅಂಡ್ ತುಲೆ ಪೊರ್ಲಾಯ್ಜೆ. ಶೋಕ ತುಲೆ. ಹಾಯ್, ಎಂತ ಮಾಡುದಾ? ಎಂತ ಮಾಡುದು? ಹ್ಞೂ, ಕ್ಲೀನ್ ಆಣದಲ್ಲ ಆಯ್ಕೆ. ನನ್ನಿಗೆಲ್ಲ ಗೊಬ್ಬೋಜತ್ತ ನಲ್ಲ ಚುಚೂರು ಪಜ್ಜಿರುಂಡ ಇನ್ನು ದೆಪ್ಪುಡತ. ಇನ್ನಿತ ವಿಡಿಯೋ ಇಡಗೆ ಹೆಣ್ಮಲ್ ತಂದುಲ್ಲೆ. ನೆಕ್ಸ್ಟ್ ವೀಡಿಯೋ ಕೂಡ ತಿಕ್ವೆ. ಬಾಯ್.